ಅರೋಮಾ ಆ್ಯಂಡ್ ಮೋರ್. ಸೊ ಪುದರ್ಡೆ ಮೋರ್ ಪಂದು ಇತ್ತಿಲಕ ಎನ್ನ ಫಸ್ಟ್ ತಿಂಚಿಲ ಪ್ಲ್ಯಾನ್ ಇತ್ತಲ ಓನ್ಲಿ ಕುಕ್ಕಿಂಗ್ ಮಾತ್ರ ಅತ್ತು. ಸೊ ಡೈಲಿ ಲೈಫ್ ಆವಡು ಅಥವಾ ಓವೊಂಡ ಎಡ್ಡೆ ಪ್ಲೇಸಸ್ ವಿಸಿಟ್ ಮಲ್ತಿನ ಆವಡು. ಸೊ ಎವ್ರಿಥಿಂಗ್ ಇನ್ಕ್ಲೂಡ್ ಮಲ್ಪೊಡು ಪಂದು ಅಂಚೆರೆ ಪೋದು ರೀಸೆಂಟ್ ಆದ ನಮ್ಮ ಒಂಜಿ ಮಿನಿ ಟ್ರಿಪ್ ಮಲ್ತಿದ್ದ ಅವು ಪ್ಲೇಸ್ ನಿಗಲ್ ವರ ಗೆಸ್ ಮಲ್ಪಲೆ ಯಾನ್ ಪನ್ನೊಡು ದುಂಬು ಕಮೆಂಟ್ ಸೆಕ್ಷನ್ ಪಾಡ್ಲೆ ಓ ಆದಿಪ್ಪು ಓಕೆ ಗೆಸ್ ಮಲ್ತಂಡ ಪನ್ಪೆ ಒಂದು ಆಲ್ರೆಡಿ ಮಸ್ತ್ ಜನ ಪೋದಿಪ್ಪೇರು. ಸೊ ಒಂದು ಪ್ಲೇಸ್ ಬತ್ತದು ಚಿಕ್ಕಮಂಗ್ಳೂರು. ಸೊ ಎಂಕಲ್ ಆಲ್ರೆಡಿ ಮಸ್ತ್ ಜನ ಗೊತ್ತಿಪ್ಪುಲಕ ಮಸ್ತ್ ಪ್ಲ್ಯಾನ್ ಮಲ್ತಂದ್ರೆ ಅವು ಟ್ರಿಪ್ ಮಲ್ಪೆರೆಗೆ ಆಪುಜಿ ಒಂದು ಲೆಸ್ ಪ್ಲ್ಯಾನ್ ಮಲ್ತದು ಸಡನ್ ಆದ ನಮ್ಮ ಪೋಯಡ ವರ್ಕೌಟ್ ಆಪಿನ ಜಾಸ್ತಿ. ಈ ಟೈಮುಡು ಐ ಥಿಂಕ್ ಪ್ಲೇಸಸ್ ಲೈಕ್ ಚಿಕ್ಕಮಂಗ್ಳೂರು ಬೊಕ್ಕ ಕಳಸ ಬೊಕ್ಕ ಕುದುರೆಮುಖ ಮಡಿಕೇರಿ ಒಂದು ಮಾತ ಪ್ಲೇಸಸ್ ಪ್ರಾಪರ್ ಟೈಮ್ ವಿಸಿಟ್ ಮಲ್ಪೆರೆಗ್ ಲೈಕ್ ಸೆಪ್ಟೆಂಬರ್ ಅಕ್ಟೋಬರ್ ನವಂಬರ್ ದೇಖಂಡ ಕಂಪ್ಲೀಟ್ ಆದ ಫುಲ್ ಬರ್ಸ ಬತ್ತದ ಉಂತು ದಿಪ್ಪುನ ಟೈಮು. ಆ ಪ್ಲೇಸಸ್ದ ದಾದ ಸ್ಪೆಷಾಲಿಟಿ ಇಪ್ಪುಡು ಕ್ಲೌಡ್ ಆದಿಪ್ಪು ಪ್ರಾಪರ್ ಮೋಡ ನಿಗಲಿಕ್ಕೆ ಬೊಕ್ಕ ಗ್ರೀನರಿ ಮಾತೆಲ್ಲ ಈ ಟೈಮುಡು ನಿಗಲಿಗೆ ಕರೆಕ್ಟ್ ಆದ ತಿಕ್ಕೊಂಡು ಬೊಕ್ಕ ಎಂಕಲಿಗೆ ಗೊತ್ತಿಪ್ಪಲಕ ಈ ಕೊರೋನಾ ಮಂತ ಬತ್ತದಾಯಿ ಬೊಕ್ಕ ಮೈಂಡ್ ರಿಲ್ಯಾಕ್ಸ್ ಆವಡ್ ಪಂದಾಂಡ ಈ ಟೈಮು ನಿಗಲು ವಿಸಿಟ್ ಮಲ್ಪೊಲಿ. ಯಾನ್ ದಾಲ ಪ್ರೊಫೆಷ್ನಲ್ ಬ್ಲಾಗರ್ ಆರ್ ದಾಲತ್ ಒಂದೆನ್ನ ಫಸ್ಟ್ ವೀಡಿಯೋ ನಾನು ಟ್ರೈ ಮಲ್ದೆ ಏತಾಪುನಾತ್ ಕ್ಯಾಪ್ಚರ್ ಮಲ್ಪೆರೆಗ್. ಸೊ ಈ ಟೈಮುಡು ಎಂಕಲ್ ಮಸ್ತ್ ಎಂಜಾಯ್ ಮಲ್ತದ ಎಂಕಲ್ನ ವಾಯ್ಸ್ ಮತ್ತು ಜಾಸ್ತಿ ಇಪ್ಪೆರೆಗ್ ಪೋದು ಯಾನ್ ವಾಯ್ಸ್ ಒರಿಜಿನಲ್ ವಾಯ್ಸ್ ಪಾಡ್ದಿಜಿ ಬಟ್ ನೆಕ್ಸ್ಟ್ ಟೈಮ್ ತಿಂಚಿ ಟ್ರೈ ಮಲ್ಪೆ. ಉಂದೆನ್ ತೂದು ಎಂಕಲೆಗ್ ಪನ್ಲೆ ನಿಗಲು ನೆಕ್ಸ್ಟ್ ಯಾನ್ ನನ್ನೆಲ್ಲ ವ್ಲಾಗ್ ಮಲ್ತ್ ಪಾಡೋಲಿಯ ಪಂದು ಇದು ಜಸ್ಟ್ ವೀಡಿಯೋಸ್ ತೋಲೆ ನಿಗಲು ನೆಕ್ಸ್ಟ್ ಟೈಮು ಓಕೆ ಪಂದಾಂಡ ಯಾನ್ ಪ್ರಾಪರ್ ಆದ ಬ್ಲಾಗ್ ಮಲ್ಪೆರೆಗ್ ಟ್ರೈ ಮಲ್ಪೆ. ಇತ್ತು ಪ್ಲೇಸಸ್ ಮತ್ತು ಯಾನಿಗಲಿಗೆ ಡಿಸ್ಕ್ರಿಪ್ಷನ್ ಪಾಡ್ದಿಪ್ಪೆ ಯಾನ್ ಎಂಕಲ್ ಎಂಚ ಸ್ಟಾರ್ಟ್ ಮಲ್ದ ಬೊಕ್ಕ ಓವೋ ಪ್ಲೇಸಸ್ ಓವೋ ಟೈಮ್ ವಿಸಿಟ್ ಮಲ್ದ. ಸೊ ಈನ ಮತ್ತು ಕವರ್ ಮಲ್ಪೆರೆಗ್ ಆತುಂಡು ದಾದ ಪ್ರಾಬ್ಲಮ್ ಉಂಡು. ಸೊ ಅವಿನ ಮಾತ ಡಿಸ್ಕ್ರಿಪ್ಷನ್ ನೀಟಾದ ಪಾಡ್ದಿಪ್ಪೆ ಒಂದು ಜಸ್ಟ್ ಮೈಂಡ್ ರಿಲ್ಯಾಕ್ಸ್ ಆಯರೆಗ್ ರ್ಯಾಂಡಮ್ ಆದ ಕ್ಲಿಕ್ ಮಲ್ತು ಪಾಡ್ದಿನಿ. ಕೆಲವೊಂಜಿ ಪ್ಲೇಸಸ್ ಯಾನಿಗಲಿಗೆ ಪನ್ಪೆ ವೀಡಿಯೋಸ್ ತೂವೊಂದಿಪ್ಪನಗನೆ ಓವೋ ಪ್ಲೇಸಸ್ ದಾದ ಪಂದು ರ್ಯಾಂಡಮ್ ಆದ ಪನೊಂದು ಪೋಪೆ ಅವು ನಿಗಲಿಗೆ ಒಂದು ಜಸ್ಟ್ ಐಡಿಯಾ ತಿಕ್ಕೊಂಡು ಕಂಪ್ಲೀಟ್ ಡೀಟೇಲ್ಸ್ ನಿಗಲು ಟ್ರಿಪ್ಪಿಗೆ ಪ್ಲ್ಯಾನ್ ಮಲ್ಪುನಂಡ ಡಿಸ್ಕ್ರಿಪ್ಷನ್ ಪಾಡ್ದಿಪ್ಪೆ. ಸೊ ಒಂದು ನಿಗಲು ತೂವೊಲಿ ಕಂಪ್ಲೀಟ್ ಫಾರೆಸ್ಟ್ ಉಂಡು ಬೊಕ್ಕ ದಾಲ ತೋಜೊಂದಿಜ್ಜಿ ನಿಗಲಿಗೆ ಗೊತ್ತಿತ್ಲಕ ಜೀಪುಡು ಪೋವೊಂದುಲ್ಲ ಎಂಕಲ್ ನಿಗಲು ಜೀಪ್ಲ ತೂದಿಪ್ಪರ. ಸೊ ನೆಕ್ಸ್ಟ್ ತೂಲೆ ಎಂಕಲ್ ಜೀಪುಡು ಪೋವೊಂದುಲ್ಲ ಬೊಕ್ಕ ರೋಡ್ಲ ದಾಲ ಆತ್ ಎಡ್ಡೆ ಇಜ್ಜಿ ಒಂದು ಬತ್ತದು ಚಿಕ್ಕಮಂಗ್ಳೂರು ಹೆಬ್ಬೆ ಫಾಲ್ಸ್ ಪೋವೊಂದುಲ್ಲ ನಮ ನಿಗಲ್ನ ವೆಹಿಕಲ್ ಅಲೋ ಮಲ್ಪುಜೆರ್ ಅಲೋ ಮಲ್ತಂಡಲ ನಿಗಲಿಗೆ ಪೋಯರೆಗ್ ಆಪುಜಿ. ರೋಡ್ ಅಂಚನೆ ಉಂಡು ಬೊಕ್ಕ ಮಸ್ತ್ ರಿಸ್ಕ್ ಉಂಡು ಅಂಚೆರ್ಪದು ಅಗಲು ಎಕ್ಸ್ಪರ್ಟೈಸ್ ಇಪ್ಪೆರು ಅಗಲ್ನ ಜೀಪ್ ನಿಗಲು ಆಪ್ಟ್ ಮಲ್ಪೊಡು ಆಪುಂಡು. ಸೊ ನೆಕ್ಸ್ಟ್ ಹೆಬ್ಬೆ ಫಾಲ್ಸ್ ತೋಜಪಾವೆ ಒಂದು ಬಿಟ್ವೀನ್ ನಮ್ಮ ಟುವರ್ಡ್ಸ್ ಹೆಬ್ಬೆ ಫಾಲ್ಸ್ಗೆ ನಮ್ಮ ವೆಹಿಕಲ್ಡ್ ಪೋನಾಗ ನಿಗಲಿಗೆ ತೂವೊಲಿ ಇಂಚಿತ್ನ ಒಂದು ಪ್ಲೇಸಸ್ ಮಾತ. ಸೊ ನಮ್ಮ ಚಿಕ್ಕಮಂಗ್ಳೂರು ಮಡಿಕೇರಿ ಅವ್ರು ಒಂಚಿ ಪೋಂಡಲ ನಿಗಲಿಗೆ ಮೇಯ್ನ್ ನಿಗಲಿಗೆ ತಿಕ್ಕುನು ಗ್ರೀನರಿ ಬೊಕ್ಕ ಫಾಲ್ಸ್ ಹೆಂಗೆ ಫಾಲ್ಸ್ ಪಂಡ ಮಸ್ತ್ ಇಷ್ಟ ವಾಟರ್. ಸೊ ಒಂದು ಬತ್ತದ ನಿಗಲಿಗೆ ಕೆಮ್ಮಣ್ಗುಂಡಿ ಫಾಲ್ಸ್ ಇದು 1 ಕಿಲೋಮೀಟರ್ ಆಪುಂಡು. ಸೊ ಅಲ್ಪ ಒಂಜಿ ಮಲ್ಲ ಪಾರ್ಕ್ ಉಂಡು. ಸೊ ಒಂದು ಬತ್ತದ ಅವು ಪ್ಲೇಸ್ ನಿಗಲಿಗೆ ಆ್ಯಕ್ಚುಲಿ ಹೆಬ್ಬೆ ಫಾಲ್ಸ್ ಅಂತ ವೆಯ್ಟಿಂಗ್ ಮತ್ತು ಇಪ್ಪುಂಡು ಅಂಚೆರ್ಪೋದು ಫುಡ್ ಮತ್ತು ಮಲ್ಪೆರೆ ಪೋಂಡ ಈ ಸ್ಪಾಟಿಗೆ ಬತ್ತನ ನಿಗಲಿಗೆ ತಿಕ್ಕೊಂಡು ಎಂಕಲಿಗೆ ನಾರ್ಮಲ್ ಅದೊಂದು ಮಸ್ತದಲ್ಲ ಒಂದು ಆತಜಿ ಪಂಡ ಟೂ ಮಚ್ ಆಫ್ ಇಂಟ್ರೆಸ್ಟಿಂಗ್ ಅಂದ್ ಅನ್ಸದಜಿ
ದಯವಿಟ್ಟು ನಿಂಗೆ ಆಲ್ರೆಡಿ ಮಸ್ತ್ ತೂದು ಪೋತ ಬಟ್ ಒಂದು ಟುವರ್ಡ್ಸ್ ಹೆಬ್ಬೆ ಫಾಲ್ಸ್ ಪೋನಾಗ ನಿಗಲ್ ತೂವಲಿ ಈವ್ನಿಂಗ್ ಟೈಮು ಬಟ್ ಫಾಗ್ ತೂಲೆ ಎಂಜಾಯ್ತನ್ ಪಂದ್ ಮಸ್ತ್ ಮೈಂಡ್ ಫ್ರೆಶ್ ಆಪುಂಡಿತ್ತೆ ನಾರ್ಮಲ್ ಅದು ಸ್ಪೆಷಲಿ ವರ್ಕ್ ಫ್ರಮ್ ಹೋಮ್ ಮಲ್ತದು ಇಲ್ಲಡ್ ಬೇಲೆ ಮಂತೊಂದು ತಿನ್ನಕಲಿಕ್ ವೀಕೆಂಡ್ ಗೆಟ್ ಅವೇ ಆರ್ ಫ್ರೆಂಡ್ಸ್ ಮೀಟ್ ಅಥವಾ ಮಸ್ತ್ ಇಷ್ಟ ಐತಿನಗಲಿಕ್ ಪ್ಲೇಸಸ್ ಎಕ್ಸ್ಪ್ಲೋರ್ ಮಲ್ಪುನ ಅಂಚಿತ್ನಗಲಿಗೆ ಒಂದು ಮಸ್ತ್ ಇಷ್ಟ ಆಪುಂಡು ಸ್ಪೆಷಲಿ ಟ್ರಾವೆಲಿಂಗ್ ಎರೆಗೆ ಇಂಟ್ರೆಸ್ಟ್ ಉಂಡದ ತೂಲೆ ನಿಗಲ್ ಫಾಗ್ ಒಂಜಿ 12 to 13 ಕಿಲೋಮೀಟರ್ಸ್ ರೈಡ್ ಉಂಡು 20 to 25 ಮಿನಿಟ್ಸ್ ಜೀಪ್ ಹೊಡ್ದೆ ತೊಂಬೇರು ಸೊ ಅಗಲೇ ಪಿಕಪ್ ಮಲ್ತದ ಅಗಲೇ ಡ್ರಾಪ್ ಮಲ್ಪೇರು ಇನ್ಕ್ಲೂಡಿಂಗ್ ಪಿಕಪ್ ಡ್ರಾಪ್ ಬೊಕ್ಕ ನಿಗಲಿಗೆ ಟೋಟಲ್ ಆದ 2.5 hours ಅಪ್ ಆ್ಯಂಡ್ ಡೌನ್ ಬೊಕ್ಕ ಅಲ್ಪ ಸ್ಪೆಂಡ್ ಮಲ್ಪೇರಿ 1 hour ಎಕ್ಸಾಕ್ಟ್ 1 hour ಟೈಮ್ ಕೊರ್ಪೇರು ಸೊ ಆ ಟೈಮ್ದುಲೆ ನಿಗಲು ರಿಟರ್ನ್ ಆವೋಡು ಅವು ಸಫಿಷಿಯೆಂಟ್ ನಿಗಲಿಗೆ ಬಟ್ ಮಸ್ತ್ ಕೇರ್ಫುಲ್ ಆದಿಪ್ಲೆ ಪೋನಾಗ ನನೊಂಜಿ ಅಡ್ವೈಸ್ ಪಂಡ ಹೆಬ್ಬೆ ಫಾಲ್ಸ್ ಪೋನಾಗ ಡೆಟಾಲ್ ಪತ್ತೊನ್ಲೆ ನಿಗಲು ದೇ ಪಂಡ ಹೆಬ್ಬೆ ಫಾಲ್ಸ್ಡ್ ಲೀಚಸ್ ಪ್ರಾಬ್ಲಮ್ ಉಂಡು ಮಸ್ತ್ ಈ ಮಡಿಕೇರಿಡ್ ಮತ್ತು ಇತ್ತಿಲಕ ಇಜ್ಜಿ ಆಂಡಲ ಕೆಲವೆರಿಗೆ ತಾಗುಜಿ ಆಂಡ ಕೆಲವೆರಿಗೆ ಮಸ್ತ್ ತಾಗುಂಡು ಅಂಚೆರೆ ಪೋದು ಡೆಟಾಲ್ ಒಂಜಿ ಪತೊಂದು ಪೋಲೆ ನಿಗಲು ಲೀಚಸ್ ತಾಗನಂಗೆ ಗೊತ್ತಂಡ ಪ್ಯಾನಿಕ್ ಆವಡೆ ಕೆಲವೆರು ಪ್ಯಾನಿಕ್ ಆಪೇರು ಸೊ ಒಲ್ಪ ಲೀಚಸ್ ತಾಗದಂತ ಸ್ಲೋ ಆದು ಡೆಟಾಲ್ ರಬ್ ಮಲ್ತನ ಐಕ್ಲ ಐತಾತಿಗೆ ವಿದಿನ್ 1 or 2 ಸೆಕೆಂಡ್ ರಿಲೀಫ್ ಆಪುಂಡಿಗಳಿಗೆ ಬಟ್ ಒಂದು ಚೆಕ್ ಮಲ್ತೊಂದು ಇಪ್ಲೆ ಸೊ ಒಂದು ಐ ಥಿಂಕ್ ಬಾಬಾ ಬುಡನ್ಗಿರಿ ಪೋಪಿನ ರೋಡ್ ನಮ್ಮ ಅಂದ್ ಮುಲ್ಪಲ ನಿಗಲು ಒಂತೆ ಸ್ಟಾಪ್ ಮಲ್ತದು ಒಂದು ಮಲ್ಪೊಲಿ ಬೊಕ ನೆಕ್ಸ್ಟ್ ಉಂದಾಯ್ ಬೊಕ ನಿಗಲಿಗೆ ಅಲ್ಪ ಒಂಜಿ ಫಾಲ್ಸ್ಲ ತಿಕ್ಕೊಂಡು ಸ್ಮಾಲ್ ಫಾಲ್ಸ್ ಆಲ್ಮೋಸ್ಟ್ ಯಾನ್ ಕವರ್ ಮಲ್ದಿನ ಏರಿಯಾಸ್ ಪನ್ನಕ ನಿಗಲಿಗೆ ಡಿಸ್ಕ್ರಿಪ್ಷನ್ ಪಾಡ್ದಿಪ್ಪೆ ಜನರಲ್ ಆಗಿ ಪಾನೋಣ ಹೆಬ್ಬೆ ಫಾಲ್ಸ್ ಮಾಣಿಕ್ಯದಾರ ಬಾಬಾ ಬುಡನ್ಗಿರಿ ಬೊಕ ಎಕ್ಕಡ ತೋಜದಿನ ಕೆಮ್ಮಣ್ಣುಗುಂಡಿ ವಿಸಿಟ್ ಮಲ್ದ 2 days ಆತು ಎಂಕಲಿಗೆ ಸೊ ಎಂಕಲ್ ಸ್ಟಾರ್ಟ್ ಮಲ್ದಿನಿ ಉಡುಪಿರ್ದು ಅರ್ಲಿ ಮಾರ್ನಿಂಗ್ ಸ್ಟಾರ್ಟ್ ಮಲ್ದಿತ್ತ ಲೈಕ್ 6 o'clock ಸ್ಟಾರ್ಟ್ ಮಲ್ದಿತ್ತ 11:30 ನಮ್ಮ ರೀಚ್ ಆದಿತ್ತ ನಿಕ್ ಮುಳ್ಳಯ್ಯನಗಿರಿಗೆ ಫಸ್ಟ್ ಎಂಕಲ್ ವಿಸಿಟ್ ಮಲ್ದಿನಿ ಮುಳ್ಳಯ್ಯನಗಿರಿ ಆಯ್ಬೇಕು ಎಂಕಲಿಗೆ ಜಾಸ್ತಿ ಟೈಮ್ ತಿಕ್ಕಿಜಿತ ಆದ ಪ್ರಾಬ್ಲಮ್ ಪಂಡು ನಿಗಲ್ ಕರೆಕ್ಟ್ ಪ್ಲ್ಯಾನ್ ಮಲ್ತದ ಪೋಡಿಜಿರ ನಿಗಲ್ನ ವೆಹಿಕಲ್ ಬುಕ್ ಮಲ್ತ್ ಪೋಪಿನಂಡ ಆಲ್ರೆಡಿ ಅಕಲ್ಟ ಡಿಸ್ಕಸ್ ಮಲ್ತದಿಪ್ಲೆ ಟ್ರಾವೆಲಿಂಗ್ ಆಲ್ರೆಡಿ ಗೊತ್ತಿತ್ತಿನಗಲಂಡ ಈಸಿ ಆಪುಂಡು ಇಜ್ಜಿರ ಎಂಕಲ್ ಪೋತಿನ ಫಸ್ಟ್ ಮುಳ್ಳಯ್ಯನಗಿರಿ ಸೊ ಆ ಡೇ ಎಂಕಲ್ ಮಾರ್ನಿಂಗ್ ಸ್ಟಾರ್ಟ್ ಮಲ್ತಿರಸ್ರದ್ ಅಲ್ಪ ಪೋದು ಫುಲ್ ಪೀಕ್ಗೆ ಪೋದಿತ್ತ ಟ್ರೆಕ್ಕಿಂಗ್ ಇತ್ತು ಅಲ್ಪ ಸೊ ಅವೇನು ಕಂಟಿನ್ಯೂ ಮಲ್ಪೆ ಇದೇ ತುಲೆ ಒಂದು ಹೆಬ್ಬೆ ಫಾಲ್ಸ್ ಪ್ರಾಪರ್ ಆದ ವಾಟರ್ ಇತ್ತು ನದಾಗ ಆಂಡ ಮಸ್ತ್ ಚಿಲ್ಡ್ ವಾಟರ್ ಎಡ್ಡೆ ಹಾಪುಂಡು ಗೊಬ್ಬರ ಮಸ್ತ್ ಕೇರ್ಫುಲ್ ಇಪ್ಪುಡು ಮಸ್ತ್ ಸ್ಲಿಪ್ಪರಿ ಉಂಡು ನಿಗಲಿಗೆ ಅಲ್ಪ ನಿಗಲ್ ಸರ್ಕಸ್ ಮಲ್ಪೆರೆ ಪೋಪ ಇಂಕಲಿಗೆ ಸ್ವಿಮ್ಮಿಂಗ್ ಗೊತ್ತುಂಡು ಅಂಚ ಪೂರ ಮಸ್ತ್ ಮೈಂಡೆಡ್ ಒಂದು ಮಲ್ತೊಂದು ಪೋವಡೆ ದಿಕ್ಪಂಡ ಕೇರ್ಫುಲ್ ಆದಿತ್ತರೆ ನಿಕ್ಲು ಆರಾಮ್ಸೆ ಎಂಜಾಯ್ ಮಲ್ಪೊಲಿ ಫಾರ್ ಲೇಡೀಸ್ ಪಂಡ ಅಲ್ಪ ಮೇನ್ ಪ್ರಾಬ್ಲಮ್ ಈಸ್ ನಿಕ್ಲಿಗೆ ಡ್ರೆಸ್ ಚೇಂಜ್ ಮಲ್ಪೆರೆಗ್ ಪ್ಲೇಸ್ ಇಜ್ಜಿ ಎಂಕ್ಲು ಪಂಡ ಫಾರೆಸ್ಟ್ ಡಿಪಾರ್ಟ್ಮೆಂಟ್ದು ಚೂರು ರಿಕ್ವೆಸ್ಟ್ ಮಲ್ತದೊಂದು ಮಲ್ತದಿತ್ತ ಆಂಡ ಡ್ರೆಸ್ ಚೇಂಜ್ ಮಲ್ಪೆರೆಗ್ ನಿಗಲ್ ಅಲ್ಪ 1 kilometer ಏನು ಪಂಡ್ಲಕ ಪೋಂಡ ಅಲ್ಪ ಹೋಟೆಲ್ ಉಂಡು ಐ ಥಿಂಕ್ ಹೋಟೆಲ್ ವಾಶ್ರೂಮ್ ನಿಗಲ್ ಯೂಸ್ ಮಲ್ಪೊಲಿ ಅನ್ಸೌಂಡು ಅವೇನು ಬುಡ್ನ ಡ್ರೆಸ್ ಚೇಂಜಿಂಗಿಗೆ ಒಂದೇ ಪ್ರಾಬ್ಲಮ್ ಉಂಡು ಸೊ ಒಂದೇ ಮಸ್ತ್ ಎಡ್ಡೆ ಉಂಡದ ಒಂದು ಪತ್ತದ ಎಂಕಲೆ ಕೊಂಚ ಟೆಂಪಲ್ ದೇವಿನ ಟೆಂಪಲ್ ತೆಗೆದಿತ್ತನು ಆನ್ ದ ವೇ ಟು ಹೆಬ್ಬೆ ಫಾಲ್ಸ್ ಎಂಕಲಿಗೆ ಅಲ್ಪ ಆ್ಯಕ್ಚುಲಿ ಒಂಜಿ ಮಿಡಲ್ಡ್ ಮಸ್ತ್ ಜನ ಪೋದು ರಿಟರ್ನ್ ಬರೋದಿತ್ತು ರೋಡ್ ಸರಿ ಇಜ್ಜಿ ಶಾರ್ಟ್ ಕಟ್ ಬಂದು ಸೊ ಅಂಚೆ ಪೋಡು ನಿಗಲು ಲಾಂಗೆಸ್ಟ್ ವೇ ಉಂಡತ ಯು ಹ್ಯಾವ್ ಟು ಟೇಕ್ ದ ಸೇಮ್ ರೂಟ್ ಇಜ್ಜಿನ ನಿಗಲಿಗೆ ಮಸ್ತ್ ಸುತ್ತ ಹಾಕೊಂಡು ಸೊ ಅಂಚಿ ಪೋನ ಇಂಕ್ಲೆ ಒಂಜಿ ದೇವಿನ ಟೆಂಪಲ್ ತೆಗೆದಿತ್ತು ನಾವು ಟೆಂಪಲ್ ಪ್ಲೇಸ್ಲ ಮಸ್ತ್ ಎಡ್ಡೆ ಉಂಡು ದೇವಿರಮ್ಮ ಟೆಂಪಲ್ ಬಂದು ಬೋರ್ಡ್ ಪಾಡ್ದಿತ್ತೇರು ಒಂದು ಬತ್ತದ ಮುಳ್ಳಯ್ಯನಗಿರಿ ಎಂಕ್ಲು ಪೋತಿನ ಟೈಮ್ ಎಡ್ಡೆ ಇತ್ತು ನಿಗಲಿಗೆ ಕ್ಲೌಡ್ ಮತ್ತು ತೂವಲಿ ಸೊ ಯಾನ್ ಆಲ್ರೆಡಿ ಪಂತಿಲಕ ಒಂದು ಪ್ರಾಪರ್ ವ್ಲಾಗ್ ಅತ್ತು
ಜಸ್ಟ್ ನಿಗಲಿಗೆ ಎರೆಗ್ ಗ್ರೀನರಿ ಇಷ್ಟ ಆಪುಂಡು, ನೀರು ಇಷ್ಟ ಆಪುಂಡು, ಬೊಕ್ಕ ಪ್ಲೇಸಸ್ ತೂಯಿರೆಗ್ ಇಷ್ಟ ಆಪುಂಡು ಅಗಲೆಗ್ ಮಾತ ಬಂದು ನಾನು ಒಂಜಿ ರ್ಯಾಂಡಮ್ ವೀಡಿಯೋಸ್ ಮತ್ತು ಇತ್ತಿನವೇನು ಎಡಿಟ್ ಮಲ್ತು ಪಾಡ್ದೆ ಪಂಡ ನಿಗಲಿಗೆ ಇಷ್ಟ ಆತುಜ ದಾದ ಇಂಪ್ರೂವ್ ಮಲ್ಪೊಡು. ಒನ್ ಥಿಂಗ್ ನ್ಯಾಚುರಲ್ ವಾಯ್ಸ್ ಗೇದೆಯನು, ಸೊ ಅವು ಕರೆಕ್ಟ್ ಮಲ್ಪೆಯನು. ಒಂದು ಬತ್ತದ ಮಾಣಿಕ್ಯದಾರದಲ್ಪ ಮುಲ್ಪ ನಿಗಲಿಗೆ ಮನಿ ₹2 ಪೇ ಮಲ್ಪೆರೆಗೊಂಡು ಆತೆ. ಒಂದು ತಲ್ಲ ಮಲ್ಲ ಫಾಲ್ಸ್ ಅತ್ತು ಆ್ಯಕ್ಚುಲಿ ಒಂದು ಬಾಬಾ ಬುಡನ್ಗಿರಿ ಬೊಕ್ಕ ಅಲ್ಪ ಬಾಬಾ ಬುಡನ್ಗಿರಿ ತಲ್ಪ ಪೋಂಡ ನಿಗಲಿಗೆ ಐತ ನೆಕ್ಸ್ಟ್ ಒಂತೆ ದುಂಬು ಪೋಂಡ ನಿಗಲಿಗೆ ಅವು ಮಾಣಿಕ್ಯದಾರ ತಿಕ್ಕುಂಡು. ಎಂಕಂತೂ ಮಸ್ತ್ ಹೈಟ್ ಫೋಬಿಯಾ ಉಂಡು. ಸೊ ಒಂದು ಟ್ರೆಕ್ಕಿಂಗ್ ಮಲ್ತದ ಎಂಕಲ್ ಮುಳ್ಳಯ್ಯನಗಿರಿ ಮಿತ್ತು ಬೈದಿನಿ. ಕ್ಲೌಡ್ ಇಪ್ಪೆರೆ ಪೋದು ಅಂತೆ ಧೈರ್ಯ ಬರ್ಪುಂಡು ಮಿತ್ತು ಬತ್ತದ ಇಂಚ ತಿರ್ತು ಪೋಯಿರಿಗೆ. ಆಂಡ ಎರೆಗ್ ಹೈಟ್ ಫೋಬಿಯಾ ಉಂಡು ಅಗಲೆ ಒಂತೆ ಡಿಫಿಕಲ್ಟ್ ಉಂಡು. ಎಂಕ್ ಐ ಶುಡ್ ಥ್ಯಾಂಕ್ ಮೈ ಫ್ರೆಂಡ್ಸ್ ಬಿಕಾಸ್ ಅಗ್ಲು ಒಂತೆ ಹೆಲ್ಪ್ ಮಲ್ಪೆರೆ ಪೋದು ಆರಾಮ್ಸೆ ಪೋದು ಬರ್ರೆ ಕಾಂಡ್. ಒಂದು ಬತ್ತದ ಮುಳ್ಳಯ್ಯ ಸ್ವಾಮಿ ಟೆಂಪಲ್ ಉಂಡು ನಿಗಲ್ ಪೀಕ್ಗ್ ಪೋಂಡ ತುಲೆ ಒಂದು ಮುಳ್ಳಯ್ಯನ ಸ್ವಾಮಿ ಟೆಂಪಲ್ ಉಂಡು ಮುಲ್ಪ ಡೈಲಿ ಪೂಜೆ ಮಾತ ಮಲ್ಪೆರ ಅನ್ಸೌಂಡು. ದೇಪನ ಎಂಕ್ ಪೋನಾಗ ಟೆಂಪಲ್ ಓಪನ್ ಇತ್ತುಂಡು. ಒಂಜೆ ರಿಕ್ವೆಸ್ಟ್ ಬೊಕ ಅಡ್ವೈಸ್ ಪಂಡ ಏರೆ ಫುಡ್ ವಾಟರ್ ಈನ ಪಾತೊಂದು ಪೋಂಡಲ್ಲ ಮುಲ್ಪದುಲೆ ಸ್ಮಾಲ್ ಗಣೇಶ ಶಿವ ಒಂಜಿ ನಾಗನ ಕಲ್ಲು ಮಸ್ತ್ ಎಡ್ಡೆ ಇತ್ತು ನಾವು ಎಂಟ್ರೆನ್ಸ್ಡ್. ಓಕೆ ಟು ಕಂಟಿನ್ಯೂ. ಈನ ಫುಡ್ ಐಟಮ್ ಪ್ಲಾಸ್ಟಿಕ್ ಪಾತೊಂದು ಪೋಂಡ ಆ ಪ್ಲೇಸ್ ಆಲ್ರೆಡಿ ಮಸ್ತ್ ಕ್ಲೀನ್ ಉಂಡು. ಸೊ ನಿಗಿಲ್ ಪೋದು ಅವೇನು ಒವೇನ್ಲ ಹಾಳು ಮಲ್ಪಡೆ ನಿಗಿಲ್ ಪೋನಾಗ ಒಂಜಿ ಮಲ್ಲ ಕವರ್ ಪೇಪರ್ ಕವರ ಈನ ಒಂಜಿ ಪಾತೊಲ್ಲೆ ಅಥವಾ ನಿಗಲ್ ಕಾರ್ಡ್ ಒಂಜಿ ಜಾಗದಿ ಒಳ್ಳೆ ಓವೇ ವೇಸ್ಟ್ ಮಾತ ಇತ್ತಂಡ ಒಟ್ಟು ಮಾತ್ರ ಐಕ್ ಪಾಡ್ಲೆ ಪೋತಿನ ಜಾಗ ವೇಸ್ಟ್ ಹಾಳು ಮಲ್ಪಡೆ ನಿಗಲ್ ಏರಿನಾಂಡ ಹಾಳು ಮಲ್ಪುನ ತೂಂಡಲ ಅಗಲೆಗ್ ಕಲಾಟೆ ಮಲ್ಪಿರೆ ಪೋವಡೆ ರಿಕ್ವೆಸ್ಟ್ ಮಲ್ತದ ಪಲ್ಲೆ ಅಲ್ಪ ತಕ್ಕಡೆ ಕೈಟ್ ಪಾತೊಲ್ಲೆ ಇಂಚಿತ್ತ ಸ್ಮಾಲ್ ಡಿಫ್ರೆನ್ಸ್ ಮಲ್ತನೆ ಎಂಕಲ್ಲ ಎನ್ವೈರ್ಮೆಂಟ್ಗೆ ಎಂಕಲಿಗೆ ಎಡ್ಡೆ ಎಂಕಲ್ನ ಸೈಡ್ ಹಿಡಿದು ಚೇಂಜ್ ಎಡ್ ಸ್ಟಾರ್ಟ್ ಆಂಡ ಅವು ಮಾತಾಗಲಿ ಎಂಕಲ್ ಎಂತದು ಕಲ್ಪೇರು. ನೆಕ್ಸ್ಟ್ ಎಂಕಲಿಗೆ ಮುಳ್ಳಯ್ಯನಗಿರಿ ಆಯ್ಬೇಕು ಬೇತೆ ಪ್ಲೇಸಸ್ ಕವರ್ ಮಲ್ಪೆರೆಗೆ ಆದಿತ್ತು ಚಂಚೇರು ಪೋದು ಎಂಕಲ್ ಬೇಲೂರು ಪೋದಿತ್ತೆ. ಆ್ಯಂಡ್ ಫಸ್ಟ್ ಟೈಮ್ ಮೇ ಬಿ ನಿಗಲ್ ತೆಲ್ಪೆರಿಗುಲ್ಲರು ಆ್ಯಂಡ್ ಯಾನ್ ಫಸ್ಟ್ ಟೈಮ್ ಪೋತೀನಿ ಬೇಲೂರಿಗೂ. ಹಳೆಬೀಡು ಎಂಕಲಿಗೆ ಲೇಟ್ ಆಂಡ್ ಪೋಯ್ರೆಗಾಜಿ ಆ್ಯಂಡ್ ಹಿಂಗೆ ಬೇಲೂರು ತೂದು ಎಂಕ್ ದಾದ ಪನ್ಪಿನಿ ಐ ವಾಸ್ ಸೋ ಸರ್ಪ್ರೈಸ್ಡ್. ಬೊಕ್ಕ ಇತ್ತೆದಗ್ಲಿಗಂತೂ ಮಲ್ಪೆರೆಗೆ ಆಪುಜಿ ಆಂಡ ಒಂಜಿ ಬೇಜಾರು ಪಂಡ ಅಲ್ಪ ಒಲ್ಪ ಬೋರ್ಡ್ ಪಾಡ್ದೆರು ಇದನ್ನು ಮುಟ್ಟಬೇಡಿ ದೇಕ್ ಪಂಡ ಒಂದು ಮಸ್ತ್ ಡೆಲಿಕೇಟೆಡ್ ಆದ ಡಿಸೈನ್ ಮಲ್ದಿರು ಒಂಜೊಂಜಿ ಪೂತ ಡಿಸೈನ್ ಇಲ್ಲ ಬಳ್ಳಿದ ಡಿಸೈನ್ ಆವಡ್ ಏತ್ ಡೆಲಿಕೇಟ್ ಆದ್ ಮಲ್ದೆರ್ ಅವೇನು ಮುಟ್ಟುನ ಹಾಳಾಪುಂಡು. ಇತ್ತೆ ಒಂಜಿ 2 ಜನ ಪೋಪಿನತ್ತು ಟೂರಿಸ್ಟ್ ಪ್ಲೇಸ್ ಆಯರೆಗ್ಬೋದು ಜನಕ್ಕಲು ಮಸ್ತ್ ವಿಸಿಟ್ ಮಲ್ತೊಂದಿಪ್ಪೆರ್. ಸೊ ಹೆಂಗೆ ಬೇಜಾರು ಆಯ್ನು ಪಂಡ ಒಲ್ಪ ಬೋರ್ಡ್ ಪಾಡ್ದೆರ್ ಇಲ್ಲಿ ಕುಳಿತುಕೊಳ್ಳಬಾರದು ಇಲ್ಲಿ ಮುಟ್ಟಬಾರದೆಂದು ಜನಕ್ಕಲು ಜೋಕ್ಲೆನ್ ಪತೊಂಪೊಂದು ಐತೆ ಮಿತ್ತೆ ಕುಲ್ಲ ಅವನು. ಸೊ ಐ ಥಿಂಕ್ ಗೌರ್ಮೆಂಟ್ಲ ಒಂಜಿ ಬಲ್ ಐಕ್ ರೌಂಡ್ 1 ಮೀಟರ್ದ ಬಲ್ ಕಟ್ಟುನ ಅಂಚ ಆತ ಮತ್ತು ಮಲ್ಪೊಡಂದಿಜ್ಜಿದೆ ಪಂಡ ನಾವು ಇತ್ತೆ ಪೋಪಿನಗ್ಲು ಆಲ್ಮೋಸ್ಟ್ ಎಜುಕೇಟೆಡ್. ಸೊ ಬೋರ್ಡ್ ಪಾಡ್ದಿನ ಎಂಕಲ್ ಜನಕ್ಕಲಂಚನೆ ಒಲ್ಪ ಕಸ ಹಾಕಬಾರದು ಅಂದು ಪಾಡ್ದಿಪ್ಪೇರು ಅಲ್ಪನೇ ಕಸ ದಕ್ಕೊಡು ಎಂಕಲಿಗೆ ಒಂದು ಜೋಕ್ ಅತ್ತು ಸೀರಿಯಸ್. ಸೊ ನಮ್ಮ ಜನರೇಷನ್ ಅಥವಾ ವೀಡಿಯೋಸ್ ತೂವೊಂದಿಪ್ಪುನಗಲು ಒಂಜಿ 10 ಜನಕ್ಕೆ ಇಂಪ್ಯಾಕ್ಟ್ ಆಂಡಲ್ಲ ನಿಗಲ್ ನೆಕ್ಸ್ಟ್ ದಕ್ಕನಗ ನಿಗಲೆ ನೆನೆಪಾಂಡಲ್ಲ ಅವು ಇಂಪ್ಯಾಕ್ಟ್ ಆಯ್ಲಕ್ಕ ನಮ್ಮ ಸೊಸೈಟಿಗೆ. ಸೊ ಯಾನ್ ಒಂಜಿ 10 ಜನಕ್ಕೆ ಪನ್ಪೆ ನಿಗಲೊಂಜಿ ನಿಗಲ ಫ್ರೆಂಡ್ಸ್ನಗಲೆ ಪಲ್ಲೆ ಐಕ್ ಹೆಸಿಟೇಟ್ ಮಲ್ಪಡೆ ನಮ್ಮ ದಾದವ ಮತ್ತು ಪಾತಿರುವ ಬಟ್ ಅಂಚಿತ್ನ ಮತ್ತು ಸ್ಮಾಲ್ ಥಿಂಗ್ಸ್ ನಿಗಲ್ ಪಂಡರ್ಡ ನಿಗಲ್ ಡಸ್ರದೆ ಚೇಂಜ್ ಸ್ಟಾರ್ಟ್ ಆಪುಂಡು. ಟ್ರಾವೆಲಿಂಗ್ ಎರೆಗೆ ಇಷ್ಟ ಉಂಡಾತ ನಿಗಲ್ ಫ್ರೆಂಡ್ಸ್ ತಗಲೊಟ್ಟು ಪೋವಲಿ ನಿಗಲ ಫ್ಯಾಮಿಲಿ ತಗಲೊಟ್ಟು ಪೋವಲಿ ಬಟ್ ಒಂತೆ ಕೇರ್ಫುಲ್ ಆದಿಪ್ಪಲೆ ಬೊಕ್ಕೊಂಜಿ ಮೇನ್ ಪಂಡ ಲೆಸನ್ ಲರ್ನ್ಡ್ ಇನ್ನು ಫ್ರೆಂಡ್ಸ್ ನಗಲೆಗಳ ನಾವೇನೇ ಪಂತೆ ಮೇನ್ ಲೆಸನ್ ಲರ್ನ್ಡ್ ಪಂಡ ಮುಲ್ಪ ಫುಡ್ ವಾಟರ್ ಅಲ್ಪ ನಿಗಲಿಗೆ ಮಸ್ತ್ ಕಮ್ಮಿ ತಿಕ್ಕುಂಡು. ಇತ್ತೆ ಬೊಕ್ಕ ಕೊರೋನಾ ಆಯ್ ಬೊಕ್ಕ
ಮಸ್ತ್ ಬಿಸ್ನೆಸ್ ಮತ್ತು ಲಾಸ್ ಆಯಿರ್ಬೋದು. ಮಸ್ತ್ ಶಾಪ್ಸ್ ಮತ್ತು ದಾಲ ಅವೈಲೇಬಲ್ ಇಜ್ಜಿ. ಆ್ಯಂಡ್ ಒನ್ ಮೋರ್ ಥಿಂಗ್ ಪಂಡ ಎಂಕ್ ಇಷ್ಟ ಆಜಿ ಪಂಡ ಗೌರ್ಮೆಂಟ್ ಐ ಮೀನ್ ಅಲ್ತ ಒಂದು ಪ್ರಾಪರ್ ಗೈಡೆನ್ಸ್ ಇಜ್ಜಿ. ಪೂರ ಅಂದಾಜದ ಮಿತ್ತೆ ಪೋವೊಂದುಲ್ಲೆರ್, ದುಂಬು ಪೋತಿನಗಲ ಗೈಡೆನ್ಸ್ಗೆ ತುಂಬ ಪೋವೊಂದುಲ್ಲೆರ್. ಸೊ ಪ್ರಾಪರ್ ಒಂದು ಇಜ್ಜಿ ಎನ್ನ ಕೈಟ್ ಏತ್ ಆಪುನಾತ್ ಇನ್ಫಾರ್ಮೇಷನ್ ಡಿಸ್ಕ್ರಿಪ್ಷನ್ ಪಾಡ್ದಿಪ್ಪೆ. ಬಟ್ ಮಸ್ಟ್ ವಿಸಿಟ್ ಪ್ಲೇಸಸ್ ಇಂಚ ಮತ್ತು ನಿಗಲಿಕ್ ತಿಕ್ಕುಜಿ. ಬೊಕ ವೀಕೆಂಡ್ಗಳು ಫ್ರೆಂಡ್ಸ್ ಜಾಸ್ತಿ ಇತ್ತನ ಬಜೆಟ್ ಟ್ರಿಪ್ ಅನ್ಪೊಲಿ. ಇಂತೆ ಅಮೌಂಟ್ ಪ್ರಾಬ್ಲಮ್ ಆಗಿತ್ತು ನಿಗಲೊಂಜಿ ಆರಾಮ್ಸೆ ಬಜೆಟ್ ಟ್ರಿಪ್ ಅನ್ಪೊಲಿ. ಸೊ ತೂಲೆ ನಿಗಲಿಕ್ ಈ ವಿಡಿಯೋಡು 1% ಆಂಡಲ ಹೆಲ್ಪ್ ಆದಿತ್ತನ ಎಂಗ್ ಕಮೆಂಟ್ ಸೆಕ್ಷನ್ ಪಂಡ್ಲೆ. ಇಷ್ಟ ಆಂಡಲ ಪಂಡ್ಲೆ ಇಷ್ಟ ಆಜಿಲ್ಲ ಪಂಡ್ಲೆ. ಬಟ್ ಹೊರ ಪೋದು ಬಲ್ಲೆ ಒಂಜಿ 15 ದಿನದ ಲೈಕ್ ಪೋದು ಬಲ್ಲೆ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಮೈ ವಿಡಿಯೋ. ಟೇಕ್ ಕೇರ್. ಬೈ ಬಾಯ್.